ಮುಲ್ಪ ನಿಕುಲು ತೂವೊಂದಿಪ್ಪುನವು ಉಂದು ನಮ್ಮ ಹಂಸ ಅತ್ತನ ನಮ್ಮ ಬಾತುಕೋಳಿ ಪನ್ಪತ ಐತ ತೆತ್ತಿ ಐಕಿತ್ತೆ ಕೆಂಪುದ ಕುಂಕುಮಡ್ ಐನ್ ಕಲರ್ ಪಾಡೊಂದುಲ್ಲೆರ್ ಅವು ದೇವಿನ ಪೂಜೆಗ್ ಉಂದು ಬೋರ್ಡ್ ಪನ್ಪಿನ ನೆಟ್. ಹಲೋ ನಮಸ್ಕಾರ, welcome to the shining traveller channel. ಇನಿ ಯಾನ್ ಅಸ್ಸಾಂಡ್ ಬಾರಿ ಒಂಜಿ ಎಡ್ಡೆ ಪನ್ಪಿನ ಬಾರಿ ಒಂಜಿ ಮಲ್ಲ ಒಂಜಿ ಎಂಚ ಒಂಜಿ ಪರ್ಬಗ್ ಬೈದೆ. ಈ ಪರ್ಬ ಪಂಡ ಆಯಿ ಪೂಜೆ ಪನ್ಪಿನವು. ಆಯಿ ಪೂಜೆ ಅತ್ತನ ಮಾತಾ ಪೂಜೆ ಪಂಡ ಈ ಪೊಂಜೋನಕ್ಲೆ ಕುಲ್ಲುದು ಮಲ್ಪುನಂಚಿನ ಒಂಜಿ ಪೂಜೆ. ಈ ಪೂಜೆಗ್ ಬೋಡಾದ್ ಅಕುಲು ಬೇತೆ ಬೇತೆ ರೀತಿಡ್ ಮುಲ್ಪ ತಯಾರಿ ಮಲ್ತೊಂದುಲ್ಲೆರ್. ಇತ್ತೆ ಎನ್ನ ಪಿರವುಡು ತೂವೊಂದಿಪ್ಪುನಕುಲು ಅಕುಲು ಇನಿ ಲಾಡು ಮಲ್ತೊಂದುಲ್ಲೆರ್. ಅಂಚನೆ ಎದುರುಡು ಅಕುಲು ಬೇತೆ ತರ ಎಣ್ಣೆದ ತಿಂಡಿ ಮಲ್ತೊಂದುಲ್ಲೆರ್. ಸೊ ಎನ್ನ ಪಿರವುಡು ಮಸ್ತ್ ಜನ ಪೊಂಜೋನಕ್ಲು ಇತ್ತೆ ಉಲ್ಲೆರ್. ಅಕುಲು ಕುಲ್ಲೊಂದು ದಾದ ಮಲ್ತೊಂದುಲ್ಲೆರ್ ಪಂದ್ ತೂಕ. ಐಕ್ ದುಂಬು ಯಾನ್ ಏಪಲ ಕೇಂಡ ಒಂಜಿ, ನಿಕಲ್ನ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜೆರ್ ಆಯಿನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ನಿಕಲ್ನ ಫ್ರೆಂಡ್ಸ್ ನೊಟ್ಟಿಗೆ ಶೇರ್ ಮಲ್ಪೆರೆಗ್ ಮರಪೊಚ್ಚಿ. ಬಲೆ ಪೋಯಿ. ಎನ್ನ ಇತ್ತೆ ಮುಲ್ಪ ಕೈತಲ್ ಈತ್ ಜನ ಉಲ್ಲೆರ್, ಮುಕುಲು ದಾದನ ಮಲ್ತೊಂದುಲ್ಲೆರ್. ಇತು ಕಿ ಹೋಯ್ কি লাড়ু? লাড়ুর নাম তো কি? পাকা লাড়ু। পাকা মানে বহুত পাকা। এইটো ভাজিব লাগিব, ফ্ৰাই কৰিব লাগিব। ফ্ৰাই কৰিব লাগিব যে। আৰু সি কিন্তু কি হয়? এইটো কেঁচা লাড়ু। কেঁচা লাড়ু। এইটো ফ্ৰাই নকৰে। ইয়াত কি কি দিছে আপুনি? পিঠাগুড়ি। গুড় দিছে আৰু দিছে? পিঠাগুড়ি লাড়ু বনাইছে। অঁ, সেইটো মানে সেইটো জলকীয়া একো দিয়া নাই যে? নাই নাই। নাই দিয়া। আৰু সেইটো গুড় আৰু চাউলৰ গুড়া। গাখীৰ, গাখীৰ। গাখীৰ দিছে নেকি? দুধ আছে। ಸೊ ಉಂದು ಇತ್ತೆ ಅರಿತಾನೆ ಅರಿ ಐಕ್ ಬೆಲ್ಲ ಪಾಡ್ದು ಉಂಡೆ ಮಲ್ತಾರೆ. ಇತ್ತೆ ಎಣ್ಣೆಡ್ ಕಾಯ್ಪುವೆರ್. ಐದು ಬೊಕ್ಕ ಉಂದು ಅರಿ ಬೊಕ್ಕ ಐತೊಟ್ಟಿಗೆ ಬೆಲ್ಲ ಅವೆನಿತ್ತೆ ಮಿಕ್ಸ್ ಮಲ್ತೊಂದುಲ್ಲೆರ್. ಐಕ್ ಪೇರ್ಲ ಪಾಡ್ದೆರ್. ಇತ್ತೆ ಉಂಡು ನಿಕುಲು ತೂಪುನವು ನೆಟ್ ನಮ್ಮ ಕುರ್ಲರಿ ಉಂಡು, ಬೊಕ್ಕ ಉಂದು ಜೋಳದ, ಬೊಕ್ಕ ಉಂದು ನಮ್ಮ ಉದ್ದುದ ಬೇಳೆ. ಅವು ಈತೆನ್ ಮಲ್ತುದು ಇತ್ತೆ ಅಕುಲು ಪ್ರಸಾದ ಮಲ್ಪುವೆರ್ ದೇವೆರೆ ಕೊರ್ರಾಗೆ. ಪಾಯಸ ಮಲ್ತೊಂದುಲ್ಲೆರ್. ಆ ಪಾಯಸಗ್ ಅಕುಲು ಅರಿ ಪಾಡ್ದೆರ್, ಬೆಲ್ಲ ಪಾಡ್ದೆರ್, ಬೊಕ್ಕ ಚೆಕ್ ನಮ್ಮ ಅಂದು ಬರ್ಪುಂಡು ಇಜಿನ್, ಇಜಿನ್ದ ಇರೆ ಪಾಡ್ದೆರ್. ಅರು ಕೀ ದಿಸೆ ಗಾಖೀರ್, ಪೇರು, ಸಕ್ಕರೆ, ಇಜಿನ್, ನೆಯ್, ನೆಯ್, ಪಂಚಾಮೃತ, ಪಂಚಾಮೃತ, ಪಂಚಾಮೃತ. ಇತ್ತೆ ತಿತ್ತು ತೂವೊಂದಿಪ್ಪುನವು ಅವು ನಮ್ಮ ಪೊರಿತ ಬಾರ್ ಪೆಜ್ಜೊಂದುಲ್ಲೆರ್. ಆ ಬಾರುನು ಇತ್ತೆ ಅಕುಲು ದೆಕ್ಕುದೆರ್. ಬೊಕ್ಕ ಐನ್ ಬೊಕ್ಕ ಪ್ರಸಾದಗ್ ಗಲಸುವೆರ್. ಅವು ಇನಿತ ಪೂಜೆದ ಪ್ರಸಾದ ಅವುವೆ. ಮುಲ್ಪ ನಿಕುಲು ತೂವೊಂದಿಪ್ಪುನವು ಉಂದು ನಮ್ಮ ಹಂಸ ಅತ್ತನ ನಮ್ಮ ಬಾತುಕೋಳಿ ಪನ್ಪತ ಐತ ತೆತ್ತಿ ಐಕಿತ್ತೆ ಕೆಂಪುದ ಕುಂಕುಮಡ್ ಐನ್ ಕಲರ್ ಪಾಡೊಂದುಲ್ಲೆರ್. ಅವು ದೇವಿನ ಪೂಜೆಗ್ ಉಂದು ಬೋರ್ಡ್ ಪನ್ಪಿನ ನೆಟ್. ಅದಕ್ಕೆ ಮುಲ್ಪ ಇಪ್ಪುನ ಬಜ್ಜಿ ಅವ್ಲ. I ಪೂಜೆದ ಕಾನ್ಸೆಪ್ಟ್ ಎಂಚ ಪಂಡ ಪೊಸತ್ತಾಯಿನಂಚಿನ ಫಲಕುಲೆನ್ ದೇವರೆ ಕೊರೊಡು ಪನ್ಪಿನಂಚಿನವು. ಅಂಚಾದ್ ನಿಕುಲು ತೂವೊಂದಿಪ್ಪುನ ಮುಲ್ಪ ಎಂಚಿನ ಮಾತ ಉಂಡು ಪಂಡ ಪೊಸತ್ ನಮ್ಮ ಪೆಲತ್ತ ಕಳ್ಳಿಗೆ, ಐತೊಟ್ಟಿಗೆ ಮುಲ್ಪ ನಿಕುಲು ತೂಂಡ ಕಣಿಲೆ ಉಂಡು, ಬೊಕ್ಕ ಒಂಜಿ ಬದನೆ, ಕುಕ್ಕು ಉಂಡು, ಕುಕ್ಕು, ಬೊಕ್ಕ ಉಂದು ಕಂಚಲ್, ಎಲ್ಯ ಕಂಚಲ್, ಐತೊಟ್ಟಿಗೆ ಬೊಕ್ಕ ಉಂಡು ಲಿಂಬೆ ಉಂಡು. ಬೊಕ್ಕ ಇಂಚಿನ ಮಾತ ಪೊಸ ಫಲನ್ ದೇವೆರೆಗ್ ಕೊರ್ದು ಅರ್ದ್ ಬೊಕ್ಕ ಎಂಕುಲು ತಿನ್ಪ ಪನ್ಪಿನಂಚಿನ ನಂಬಿಕೆ ಮುಲ್ಪ ಉಂಡು. ಇತ್ತೆ ನಿಕುಲು ತೂವೊಂದಿಪ್ಪುನವು ನಮ್ಮ ದೇವಿನ ಐಟ್ ಕುಲ್ಲಾವೆರ್ ಪನ್ಪಿನಂಚಿನ ನಂಬಿಕೆ. ನೆಟ್ ಬೋಡಾಯಿನಂಚಿನ ಫಲವಸ್ತು ಆದಿಪ್ಪು, ಪೂ ಆದಿಪ್ಪು, ಇಂಚಿನ ತಿಂಡಿ ಮಾತ ಮಾತ ದೇವರೆಗ್ ದೀದ್ ಐನ್ ಉಂದೊಂಜಿ ನಮ್ಮ ಓಡದ ಆಕಾರದ ಮಲ್ತುದೆರ್. ಐಟ್ ದೇವಿ ಕುಲ್ಲುದು ಐನ್ ಪೂರ ತಿನ್ನೊಂದು ಪೋಪಾಲ್, ಬೊಕ ಬರ್ಪಿ ವರ್ಷ ಬರ್ಪಲ್ ಪನ್ಪಿನಂಚಿನ ನಂಬಿಕೆ ಅಸ್ಸಾಂಡ್ ಉಂಡು. ಮುಲ್ಪ ಇತ್ತೆ ದೇವರನ ಪೂಜೆಗ್ ಬೋಡಾದ್ ಅಕುಲು ಫಲವಸ್ತು ಇಪ್ಪಡ್ ಅವು ಮಾತ ಇತ್ತಿನ ಮಾತ ಎಲ್ಲೆಲ್ಲ ತುಂಡು ಮಲ್ತೊಂದುಲ್ಲೆರ್. ಅಂಚನೆ ತಾರಾಯಿದ ಕೊಪ್ಪರ ಲಕ್ಕಾವೊಂದುಲ್ಲೆರ್. ಅಂಚನೆ ಬಜ್ಜೆಯಿಲ ಆದಿಪ್ಪು, ತೆಕರ್ಪೆ ಆದಿಪ್ಪು, ಅಂಚನೆ ಅಂಚೆ ದೇವರೆಗ್ ದೀಪ ಪೊತ್ತಾರೆ ಬೋಡಾದ್ ಎಣ್ಣೆದ ಬಾಟ್ಲಿಲ್ ಮಾತ ಐನೊಂದು ಮಾತ ದಿಂಜಾವೊಂದುಲ್ಲೆರ್. ಅವು ಇನಿತ ಪೂಜೆಗ್ ಮೈನ್ ಆದ್ ಬೋಡಾಪಿನಂಚಿನವು. ಹಾಯ್. ಮಾತೆರೆಗ್ಲಾ ಮಾತಾಗ್ರಿಗ್ಲಾ ನಮಸ್ಕಾರ. ನಮಸ್ಕಾರ. ಯಾನ್ ಯಾನು ಮಿಂಟು ಸೈಕಿಯಾ. ಮೆಂತಿ ಸೈಕ್ಯ. ಯಾನ್ ಯಾನು ಇನಿ ಎನ್ನಿ ಆಯಿ ಆಯ್ ಪೂಜಾ ಐಕ್ ಐಕ್ ಬೈದೆ. ಬೈತೆ. ಯಾನ್ ಯಾನು ಅಸ್ಸಾಂದ ಸಮುದ್ರ ಆಣ್ ಕಾನ್ ಬಲೆ ಪಲ್ಲೆ ಆಯಿ ಪೂಜಾ ಆಯ್ ಪೂಜಾ ತುಕ. ಮುಲ್ಪ ದೊಡ್ಡನಕ್ಲು ಮಾತ ಕುಲ್ದು ಚಾ ಪರೊಂದುಲ್ಲೆರ್. ಐತೊಟ್ಟಿಗೆ ಬಜಿಲ್ಲ ಉಂಡು ತೂಲೆ. ಪೂಜೆ ಮುಗಿದು ಇತ್ತೆ ಪ್ರಾರ್ಥನೆ ಮಲ್ತೊಂದುಲ್ಲೆರ್ ಮಾತೆರ್ಲ ಅಡ್ಡ ಬೂರ್ದು ದೇವೆರೆಗ್ ಊದುಬತ್ತಿ ಪೊತ್ತಾವುನಂಚಿನ ಆದಿಪ್ಪು ಅವು ಮಾತ ಮಲ್ತೊಂದುಲ್ಲೆರ್ ತೂಲೆ. ಪ್ರಸಾದಗ್ ಬೋಡಾದ್ ಏತ್ ಮಾತ ಎಕಡೆ ಬಗೆಟ್ ತಿಂಡಿನ ಮಾತ ಮಲ್ತಿತ್ತೆರತೆ ಐನ್ ಇತ್ತೆ ಮಾತೆರೆಗ್ಲ ಪಟ್ಟುವೆರ್. ಅಂಚನೆ ಮುಲ್ಪ ಕಡ್ಲೆ ತುಲೆ ಕಡ್ಲೆಲ ಉಂಡು. ಈ ಮಲ್ಲ ಓಡನು ನಾಲ್ ಜನ ಅಂಚ ದೇತೊಂದು ಪೋಪೆರ್ ಪೋದು ಐನೊಂಜಿ ಸುದೆಟ್ ಪಾಡುವೆರ್. ಈ ವರ್ಷ ಎಂಕುಲು ಪೂಜೆ ಮಲ್ತಿನಟ ಓಲ ತಪ್ಪಾವೊಂದುಲೆಕ ತೂವೊನೊಡು ಪಂದ್ ನನೊಂಜಿ ವರ್ಷಲ ನಿಕ್ ಪೂಜೆ ಕೊರ್ಪ ಪಂದ್ ಈ ಓಡನ್ ಅಕ್ಲು ನೀರುಡು ಬುಡ್ಪೆರ್.